ಬಂದುವೆ ಮುದ್ದು ಮೊಗಡೆ ಸಾಂಕನಾಯನ್ನ ಭಾಗ್ಯದ ಕುರಳು ಬುದ್ಧಿ ನೀತಿನಿ ಪಂಡುದಿ ತಿದ್ದನುಲೆ ತಪ್ಪೊಪ್ಪುಲೇನು ವಿದ್ಯೆ ಕಲ್ತಿನಲಂದು ದಿಂಜ ತೆರಿ ದಿನಾಲತ್ತು ಮಧ್ಯ ನಡು ನಿದರೆಯಲು ಪುಲ್ಯ ಪುಲ್ಯ ನಗನಿಲಕ್ಕುನುವಲು ಕರ್ಲಿದ ಕೊಡಿಯನ್ನ ಬಾಲನಿಕಿಲ ಮಟ್ಟೆಲಿಗಾನಮ್ಮ ಪೊರ್ಲುಡೆ ಸಾಂಕೊನುಲೆ ಪೇರನೊಪ್ಪು ಕೊರ್ದು ಪೋಲ ಮಗಲೆ ಪೋಲ ಕನ್ನಡರಿಪಿ ಕನ ನೀರಿನೊರೆ ಚೊಂದು ಸಂತೋಷುಡು ಕಂಡ ನಿಲ್ಲಡೆಗು ಮನೆತನದ ಚಾವಡಿಗೆ ಪೊಗ್ಗುನಾಗ ತಡ್ಡೆಡುಂತುದು ಕಟಿಲಪ್ಪೆನೊರ ಬತ್ತಿಡು ನೆನೆತೊಂದು ಬಲತ ಕಾದೀದು ಪೊಗ್ಗುಲ ಮಗಲೆ ಮಾಮಿ ತಮ್ಮಲೆ ಬಾವೆ ಪಂಪಿ ಹಿರಿಯಾಕ್ಲೇನ ನೀತಿ ನಿಯಮನು ಮೀರ್ದು ನಡಪಡ ಮಗಲೆ ಸ್ವಾಮಿಯೇ ಕೈಪತ್ತಿ ಕಂಡ ನಿಂದು ತಿರಿದು ಭಯಭಕ್ತಿಡು ಸಂಸಾರ ನಡಪವನು ಮಗಲೆ ಪತಿವ್ರತ ಧರ್ಮ ನರಿತೊಂದು ಭಾಗ್ಯ ಲಕ್ಷ್ಮಿಯಾದ ರಡ್ಡಿಲ್ಲಿದ ಕೀರ್ತಿನು ವರಿ ಪುಲ ಮಗಲೆ ಪೋಲ ಮಗಲೆ ಪೋಲ ಕಣ್ಣುಡರಿಪಿ ಕರನೀರು ನೊರೆತೊಂದು ಸಂತೋಷುಡು ಕಂಡ ನಿಲ್ಲಡೆಗಿ ನಿನ್ನ ಗುರು ಹಿರಿಯರು ನಂಬುದಿ ದೈವ ದೇವರು ನಿನನೆ ಫಲ ಕೈಬುಡೆಯರು ಮಗಲೆ ಎನ್ನ ಮರ್ಮಯೇ ಪೊರ್ಲ ಕಂಟದ ಜವನೇಂದು ಎನ್ನ ಉಡಲು ಸಂತೋಷುಡು ಉರ್ಕರುಣ ಈ ಉಲ್ಲಾಸುಡು ಕಣ್ಣುಡರಿಪಿ ಕರಣೀರಿ ಈ ಬಾಲಿನಿ ಎಂಗ್ಳು ಬಾರಿ ಪೇರ ಒಂದು ನೊಪ್ಪು ಕೊರ್ದು ತೆಲಿಯ ಗಂಜೆ ಕೊರ್ದು ಈ ಬಾಲಿನಿ ಎಡ್ಡ ಸಂಸ್ಕಾರ ಕೊರ್ದು ಸಾಂಕದ ತೀರ್ಥದಿಂದ ಪಿಜಿನ ಕೊಡೋ ನಿತ್ಯದಿಂದ ಪಕ್ಕಿ ಕೊಡೋ ಬಂಡದೆ ಆತ ಬಾರಿ ಪೊರ್ಲುಡು ಸಾಂಕದ ಆ ಸಂಸ್ಕಾರ ಕೊಡ್ತಾ ವಿದ್ಯೆ ಕೊಡ್ತಾ ಕೆರಿಯಂದ ದಾದಾನ್ಲ ತಪ್ಪ ಅಂದ ಅನ್ನ ಮಟ್ಟೆಲು ಪಾಡನ್ನು ನಿಕ್ಕಲ ಬಾಲೆಲೆಕ್ಕ ಈ ಬಾಲೆನು ನಿಕ್ಕಲು ತೋಡು ಅಂಚನೆ ಪೇರಾನು ಒಪ್ಪು ಕೊಡ್ದು ನಿಕ್ಕಲ ಇಲ್ಲಲು ಕನ ನೀರು ಜಪ್ಪನ್ಲೆಗ ಆ ಭಾಗ್ಯಲಕ್ಷ್ಮಿ ಆದ ನಿಕ್ಕಲ ಇಲ್ಲ ನೆರವೋಡು ಅಂಚನೆ ಮಗ ಈ ಪೊಪ್ಪಮ್ಮನ ಬುಡ್ದು ಪೊಪ್ಪ ನನ್ನ ಪೊಪ್ಪಮ್ಮನಕ್ಲು ಮಾಮಿತಮ್ಮಲ ನಿಕ್ಲಿ ಅಂಚನೆ ಕಂಡನೇನು ತನ್ನ ಹೃದಯ ದೇವರನ ಸ್ಥಾನ ಬೀದು ಆ ಮಾಮಿತಮ್ಮಲಿಗೆ ಎಡ್ಡ ರೀತಿ ನಡೆತದ ಮಗಲಾದ ನಡೆತದು ರಡ್ಡು ಇಲ್ಲದ ಪೊಪ್ಪಮ್ಮನಕ್ಲನ ಕೀರ್ತಿನಿ ಉರಿಬಳ ಭಾಗ್ಯಲಕ್ಷ್ಮಿ ಆದ ಮೆರಳ ಭಾಗ್ಯಲಕ್ಷ್ಮಿ ಆದ ಬೆರಳ ಭಾಗ್ಯಲಕ್ಷ್ಮಿ ಆದ ಬೆರಳ ಪೂರ ಬೀಳ್ತದೆ